ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಕ್ಯಾರೆಟ್ದ ಚಪಾತಿ ಅವೇ ನಿಂಚ ಮನ್ಪುನಿ ಪಂದ್ ತುಕ್ಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತುಕ ಗೋಧಿದ ಪೊಡಿ 1 ಕಪ್ಪು, ಕ್ಯಾರೆಟ್ 1 ಕಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮುಂಚಿದ ಪೊಡಿ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ. ಯಾನ್ ಮೂಲು ಕ್ಯಾರೆಟ್ನು ಪೆರದಿ ಒಂದೆ ಇಂಚನೆ ಪೆರೆ ಉಂಡಾಂಡು ವೆಜಿಟೇಬಲ್ ಕಟಾರ್ಡ್ ನೆನು ಪೆರೆ ಉಂಡಾಂಡು ಗೋದ ಪೊಡಿನ ಪಾಡೊಂದುಲ್ಲೆ ಅಂಚನೆ 1 ಕಪ್ಪು ಕ್ಯಾರೆಟ್ನು ಪಾಡೊಂದುಲ್ಲೆ. ಕ್ಯಾರೆಟ್ನು ಪಾಡೊನ್ನ ಬಕಂದೇನು ವರ ಸರಿಟ್ ಮಿಕ್ಸ್ ಮನ್ಪೊಡು. ಗೋದ ಪೊಡಿಲ್ನ ಕ್ಯಾರೆಟ್ನ ಫಸ್ಟ್ ಗೊರ ಮಿಕ್ಸ್ ಮಂತೊನೋಡು. ಇತ್ತ ತೋಲೆ ಮಿಕ್ಸ್ ಮಂತದಾತುಂಡು ನನಂದೇಕು ಮುಂಚಿದ ಪೊಡಿನ ಪಾಡೊನೋಡು. ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಕೊತ್ತಂಬರಿ ಸೊಪ್ಪು, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ದೇನು ಮಾತ ಸರಿಟ್ ಮಿಕ್ಸ್ ಮಂತೊನೋಡು. ಫಸ್ಟ್ಗೆ ನೀರು ಪಾಡೊಂಡ್ರೆ ಪೋರ್ಚಿ ಫಸ್ಟ್ ಗೊರ ಮಿಕ್ಸ್ ಮಂತದು 5 ಬಕ್ಕ ನೀರು ಪಾಡೊಂಡಾಂಡು. ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾತ ಪಾಡೊಂದತಿ ಅವು ಮಾತ ಅವರ ಸೆಟ್ಟ ಎರಬೋಡದು ಫಸ್ಟ್ ಗೊರ ಮಿಕ್ಸ್ ಮಂತೊನೋಡು. ನೀರನ್ನು ಹೊರನೆ ಪಾಡೋದು ಮಿಕ್ಸ್ ಮನ್ಪುನ ಬೊರ್ಚಿ ಒಂತೆಂತೆ ಪಾಡ್ದು ನೀರು ಏತು ಬೋಡು ಪಂದು ತೂದು ಮಿಕ್ಸ್ ಮಂತೊಂಡಾಂಡು. ಈ ಚಪಾತಿನ ಹೊರ ಮಂತು ತೂಲೆ ನಿಕ್ಲೆಗೆ ಇಷ್ಟ ಆಪುಂಡು ಪಂದು ಯಾನೆನ್ನದೆ. ಇತ್ತು ತೂಲೆ ಗೋದ ಪೊಡಿನ ಅಂಟು ಮಂತದಾತುಂಡು ನಾನು ಇತ್ತಂದೇಕೆ ಎಣ್ಣೆನು ಪಾಡೊನೋಡು. 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡ್ದು ಅವೇನು ಸರಿಟು ಪೂಜೊನೋಡು. ಎಣ್ಣೆ ಪೂಜಿದು ಗೋದ ಪೊಡಿ ತಂಟುನು 10 ನಿಮಿಷದ ಪೊರ್ತು ಅಂಚನೆ ಬುಡೋನೋಡು. ಅವು ಸೆಟ್ಟ ಬೋಡೋದು ನಮ್ಮ ಅಂಚನೆ ಬುಡ್ಪುನಿ. 10 ನಿಮಿಷದ ಬಕ್ಕ ಯಾನ್ ಮೂಲು ತೊಜ್ಪ ಒಂದುಲ್ಲೆ ಅಂಟು ಸರಿ ಸೆಟ್ ಆತುಂಡು. ನಾನು ಅಂದೇನು ಉಂಡೆ ಮಂತೊನೋಡು. ನಿಕ್ಲೆಗೆ ಏತು ಮಲ್ಲ ಉಂಡೆ ಬೋಡು ಪಂದು ತೂದು ಮಂತೊಲ್ಲೆ ಯಾನ್ ಮೀಡಿಯಮ್ ಸೈಜ್ದ ಉಂಡೆನು ಮಂತೊಂದುಲ್ಲೆ. 1 ಕಪ್ಪು ಗೋದ ಪೊಡಿಟ್ಟು ಎನ್ಮ ಚಪಾತಿದ ಉಂಡೆಲ ಆತುಂಡು. ನನಂದೇನು ಲಾಟರ ಒಂತ ಗೋದ ಪೊಡಿನು ಪಾಡೊಂದೆ ಒಂಜೊಂಜೆ ಉಂಡೆನು ದೆತ್ತದು ಲಾಟೊಂಡಾಂಡು. ಲಾಟ್ನಾಗ ಮಾತ್ರ ಮೆಲ್ಲನೆ ಲಾಟೊನ್ಲಿ ದಾಯ ಪಂಡ ನಮ್ಮ ಐಕ್ ಕ್ಯಾರೆಟ್ನು ಪಾಡೊಂದತಿ ಲಾಟ್ನಾಗ ಅವು ಮಿತ್ತು ಬರ್ಪುಂಡು ಐಕ್ ಬೋಡಾದು ಮೆಲ್ಲನೆ ಲಾಟೊಂಡಾಂಡು. ಇಂಚನೆ ಒರಿದಿನ ಚಪಾತಿನ ಲಾಟೊಂಡಾಂಡು. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಲಾಟ್ ದಿನ ಚಪಾತಿನ ನನ್ನ ಕಾಯರೆ ಪಾಡುಗ ಕಾವಲಿ ಎಡ್ಡೆ ಬೆಚ್ಚ ಆತುಂಡು. ಇತ್ತೆ ಚಪಾತಿನ ಕಾಯರೆ ಪಾಡೊಂದುಲ್ಲೆ 1 ಸೈಡ್ ಕಾಯಿನ ಅವೇನು ತಿರ್ಗದು ಪಾಡೊಂಡಾಂಡು ಬೆಣ್ಣೆ ಪಾಡೊಂದುಲ್ಲೆ. ನಿಕ್ಲೆಗೆ ಬೋಡಿತ್ತುಂಡ ಬೆಣ್ಣೆನು ಪಾಡೊನೊಲಿ ಇಜಂಡ ತುಪ್ಪಲ ಪಾಡೊನೊಲಿ ಅತ್ತಂಡ ಎಣ್ಣೆಲ ನಿಕ್ಲು ಯೂಸ್ ಮನ್ಪೊಲಿ. ಯಾನ್ ಮೂಲು ಬೆಣ್ಣೆನು ಪಾಡ್ದು ಚಪಾತಿನ ಕಾಯ್ತೊಂದುಲ್ಲೆ ಚಪಾತಿದ ರಡ್ಡು ಮೇಯ್ಕಲ ಬೆಣ್ಣೆನು ಪಾಡೊಂದು ಕಾಯ್ತೊಂಡಾಂಡು. ಮೀಡಿಯಂ ಫ್ಲೇಮ್ ಉರ್ದಿದ್ದು ಚಪಾತಿನ ಕಾಯ್ತೊನ್ಲಿ. ಇತ್ತೆ ಪಿರೊಂಜಿ ಚಪಾತಿನಿ ಯಾನ್ ಮೂಲು ಕಾಯರೆ ಪಾಡೊಂದೆ ಇಂಚನೆ ಮಾತ ಚಪಾತಿನ ಕಾಯ್ತೊಂಡಾಂಡು. ಈ ಚಪಾತಿ ಎಲ್ತ್ಗ್ ಮಸ್ತ್ ಎಡ್ಡೆ ದಾಯ ಪಂಡಂದೇಟ್ ಫೈಬರ್ದ ಅಂಶ ಮಸ್ತ್ ಉಂಡು. ಐಕ್ ಹೊರ ಈ ಚಪಾತಿನ ಮಂತು ತೂಲೆ ಚಪಾತಿನಿ ಯಾನ್ ತೋಜ್ಪ ಒಂದುಲ್ಲೆ ತೂಲೆ ಏತು ಸಾಫ್ಟ್ ಆದ್ ಬೈದುಂಡು ಪಂದು ಎನ್ಮ ಚಪಾತಿ ಆತುಂಡು. ಕ್ಯಾರೆಟ್ದ ಚಪಾತಿ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.